ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 10/8/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಇತ್ತೆ ನಿಗಲ ಮಾತೆರ್ನಲ ಆಶೆಲು ಪೂರ್ಣಾವೊಂದುಂಡು ಬಂಜಿ ಜಿಂಜಿದು ಬಿಡ್ಪುಂಡು. ಬಾಬಾ ನಿಗಲಿನ ತೃಪ್ತ ಆತ್ಮಾದ ಮಲ್ಪೆರೆ ಬೈದಿರು. ಪ್ರಶ್ನೆ: ಇತ್ತೆ ನಿಕುಲು ಜೋಕುಲು ಭಕ್ತಿನಂತು ಮಲ್ಪುಜರು ಆಂಡ ಅವಶ್ಯವಾದ ಭಕ್ತರಾದುಲ್ಲರು ಎಂಚ? ಉತ್ತರ: ಓಡೆ ಮುಟ್ಟ ದೇಹಾಭಿಮಾನ ಉಪ್ಪುಂಡು ಅಡೆ ಮುಟ್ಟ ಭಕ್ತರಾದುಪ್ಪರು. ನಿಕುಲು ಜ್ಞಾನಿಯಾರೆ ಓದೊಂದುಲ್ಲರು ಏಪ ಪರೀಕ್ಷೆಯನ್ನು ತೇರ್ಗಡೆ ಮಲ್ಪರು ಪಾಸ್ ಮಲ್ಪರು ಕರ್ಮಾತೀತಾದ ಬುಡ್ಪರು. ಅಪಗ ಸಂಪೂರ್ಣ ಜ್ಞಾನಿಲು ಪಂದು ಪನೊಡಾಪುಂಡು. ಐದು ಬೊಕ್ಕ ಓದುನ ಅವಶ್ಯಕತೆ ಇಚ್ಚಿ. ಓಂ ಶಾಂತಿ. ಭಕ್ತಿರ್ ಬೊಕ್ಕ ಭಗವಂತೆ ರಡ್ಡು ವಸ್ತುಲೆಗ್ ಪನೊಡಾಪುಂಡು. ಬಾಬಾ ಬೊಕ್ಕ ಜೋಕುಲು ಭಕ್ತಿರ್ ಮಸ್ತ್ ಜನ ಉಲ್ಲೇರು, ಭಗವಂತೆ ಒರಿಯಾದುಲ್ಲೇರು. ನಿಕುಲು ಜೋಕುಲೆಗ್ ಸಹಜ ಪಾತೆರ ಆದುಪ್ಪುಂಡು. ಆತ್ಮಲು ಶರೀರದ ಮೂಲಕ ಭಕ್ತಿ ಮಲ್ಪೆರು ದಾಯಗ್ ಭಗವಂತೆ ಬಾಬನ ಮಿಲನ ಮಲ್ಪೆರೆಗಾದು. ನಿಕುಲು ಭಕ್ತಿರಿತ್ತೆ ನಾಟಕನು ತೆರಿದರು. ಏಪ ಪೂರ್ಣ ಜ್ಞಾನಿ ಆದ್ ಬುಡ್ಪರೋ ಅಪಗ ಮುಲ್ಪೊಪ್ಪುಜರು. ಶಾಲೆಡು ಓದುದು ಪರೀಕ್ಷೆನು ತೇರ್ಗಡೆ ಮಲ್ತರಡ ನನಂಜಿ ತರಗತಿಗೆ ಪೋಪರು. ಇತ್ತೆ ನಿಕಲೆಗ್ ಭಗವಂತೆ ಓದವೊಂದುಲ್ಲೆರು. ಜ್ಞಾನಿಲೆಗಂತೂ ವಿದ್ಯೆದ ಅವಶ್ಯಕತೆ ಉಪ್ಪುಜಿ. ಭಕ್ತರಿಗೆ ಭಗವಂತೆ ಓದವೊಂದುಲ್ಲೆರು. ನಿಕಲೆಗ್ ತೆರಿದುಂಡು ಎಂಕ್ಲ ಆತ್ಮಲು ಭಕ್ತಿ ಮಲ್ತೊಂದುಲ್ಲ. ಇತ್ತೆ ಭಕ್ತಿರ್ದು ಪಿದೈ ಬತ್ತದು ಜ್ಞಾನೋಡು ಎಂಚ ಪೋಡು ಪಂದು ಬಾಬಾ ಕಲ್ಪದ ಕೊರ್ಪೆರು. ಇತ್ತೆ ಭಕ್ತಿಯಂತೂ ಮಲ್ಪುಜೆರು ಆಂಡ ದೇಹಾಭಿಮಾನೋಡಂತೂ ಬತ್ತದು ಬುಡ್ಪರತ್ತೆ. ಇಂದೆಲ್ಲ ಸಹ ತೆರಿವೆರು. ಆ ಭಕ್ತಿರ್ ಭಗವಂತನೇ ತೆರಿಯೊಂದಿಜೆರು. ಎಂಕ್ಲೆಗ್ ಗೊತ್ತಿಜ್ಜಿ ಪಂದು ಖುದ್ದಾದ್ ಪನ್ಪೆರು. ಏರು ನಂಬರ್ 1 ಭಕ್ತರಾದುಪ್ಪೆರೋ ಅಕ್ಲೆನು ಬಾಬಾ ಪ್ರಶ್ನೆ ಮಲ್ಪೆರು. ನಿಕುಲು ವಾ ಭಗವಂತನ ಭಕ್ತರಾದುಲ್ಲೆರೋ ಅಕ್ಲೆನು ತೆರಿಯೊಂದರ. ವಾಸ್ತವಡು ಭಗವಂತೆ ಒರಿ ಆದುಪ್ಪುಂಡು. ಮುಲ್ಪಂತು ಭಗವಂತೆ ಮಸ್ತ್ ಜನ ಆದು ಬುಡ್ತೆರು. ಅಕ್ಲೆನು ಭಗವಂತೆ ಪಂದು ಪನೊನುವೆರು. ಇಂದೆಕ್ ಅಜ್ಞಾನ ಪಂದು ಪನೊಡಾಪುಂಡು. ಭಕ್ತಿಡ್ ಘೋರ ಅಂಧಕಾರ ಉಂಡು. ಅವು ಭಕ್ತಿ ಮಾರ್ಗವಾದುಂಡು. ಜ್ಞಾನ ಅಂಜನನು ಸದ್ಗುರು ಕುರಿಯರು. ಐರ್ದು ಅಜ್ಞಾನ ವಿನಾಶಾಂಡು ಪಂದು ಭಕ್ತಿರು ಪನ್ಪೆರು. ಜ್ಞಾನಾಂಜನನು ಗುರುಕುಲು ಕೊರ ಸಾಧ್ಯ ಇಜ್ಜಿ. ಗುರುಕುಲಂತೂ ಮಸ್ತ್ ಜನ ಉಲ್ಲೆರು. ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಭಕ್ತಿಡ್ ಮಸ್ತ್ ಜ ಎಂಚೆಂಚಿನ ಮಲ್ತೊಂದುಲ್ಲ. ಏರೇನು ನೆನಪು ಮಲ್ತೊಂದುಲ್ಲ, ಏರೇನು ಪೂಜೆ ಮಲ್ತೊಂದುಲ್ಲ. ಆ ನಿಕುಲ್ನ ಭಕ್ತಿ ಅಂಧಕಾರ ಇತ್ತೆ ಬುಡ್ದು ಪೋಂಡು. ದೇಪಂಡ ಬಾಬಾನ ತೆರಿಯೊಂದರು ಭಕ್ತಿ ಅತ್ತಂಡ ಬಾಬಾ ಪರಿಚಯ ಕೊರೊಂದುಲ್ಲೆರು. ಮಧುರಾತಿ ಮಧುರ ಜೋಕ್ಲೆ ನಿಕುಲು ಆತ್ಮಾದುಲ್ಲರು. ನಿಕುಲು ಶರೀರದ ಜೊತೆ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲರು. ನಿಕುಲು ನಾವು ಬೇಹದ್ದದ ಜ್ಞಾನವಾದುಂಡು. ಬೇಹದ್ದದ ಪಾತ್ರನ ಅಭಿನಯ ಮಲ್ತೊಂದುಪ್ಪರು. ನಿಕುಲು ಹದ್ದಿರ್ದು ಬೇಹದ್ದುಡು ಪಿದರ್ದು ಪೋಪರು. ಈ ಪ್ರಪಂಚಲ ಸಹ ವೃದ್ಧಿ ಆವೊಂದು ಆವೊಂದು ಏತೊಂಜಿ ಬೇಹದ್ದುಗೆ ಪಿದರ್ದು ಪೋತುಂಡು. ಅವಶ್ಯವಾದ ಕೂಡ ಹದ್ದುಡು ಬರ್ಪುಂಡು. ಹದ್ದಿರ್ದು ಬೇಹದ್ದುಡು ಬೇಹದ್ದಿರ್ದು ಹದ್ದುಡು ಎಂಚ ಬರ್ಪುಂಡು ಪಂದು ಇತ್ತೆ ನಿಕುಲು ಜೋಕುಲೆಗ್ ತೆರಿಯುಂಡು. ಆತ್ಮ ಮಸ್ತ್ ಸೂಕ್ಷ್ಮ ನಕ್ಷತ್ರವಾದುಂಡು. ಇಂದೇನು ತೆರಿಯುನೇರು. ಆಂಡಲ ಸಹ ಈತು ಮಲ್ಲ ಲಿಂಗೋನು ಮಲ್ತು ಬುಡ್ಪೆರು. ಅಕುಲು ತಾನೆ ಎಂಚಿನ ಮಲ್ಪೆರು. ದೇಪಂಡ ಮಸ್ತ್ ಸೂಕ್ಷ್ಮ ಬಿಂದುದ ಪೂಜೆನು ಮಲ್ಪೆರೆ ಆಪುಜಿ. ಭ್ರುಕುಟಿದ ಮದ್ಯಡು ಮೆನ್ಕುನ ನಕ್ಷತ್ರ ಪಂದು ಪನ್ಪೆರು. ಇತ್ತೆ ಆ ನಕ್ಷತ್ರದ ಭಕ್ತಿನಿ ಎಂಚ ಮಲ್ಪುನಿ. ಭಗವಂತನ ಬಗ್ಗೆ ಏರೆಗ್ಲ ತೆರಿದಿಜಿ. ಆತ್ಮ ಭ್ರುಕುಟಿದ ಮದ್ಯಡುಂಡು ಪಂದು ಆತ್ಮದ ಬಗ್ಗೆ ಆತೆ ಗೊತ್ತುಂಡು. ಆಂಡ ಆತ್ಮನೇ ಶರೀರನು ದೆತೊಂದು ಪಾತ್ರನ ಅಭಿನಯ ಮಲ್ಪುಂಡು ಪಂದು ಬುದ್ಧಿಡು ದಿನ ಪ್ರತಿದಿನ ರಾವಣನು ಮಲ್ಲ ಚಿತ್ರವಾದ ಮಲ್ಪೆರು. ರಾವಣನು ಎಲ್ಯಾದ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ಸುರುಕು ಇಲ್ಯಾದುಪ್ಪೇರು, ಐದು ಬೊಕ್ಕ ಮಲ್ಲಾದುಪ್ಪೇರು. ರಾವಣದ ಏಪಲ ಎಲ್ಯಾದ್ ತೊಜ್ಪವುಜೆರು. ರಾವಣೆ ಏಪಲ ಎಲ್ಯಾಯೆ ಮಲ್ಲಯಾಪುಜೆ. ರಾವಣೆ ಒವ್ವೆ ಸ್ಥೂಲ ವಸ್ತುವತ್ತು. ಪಂಚವಿಕಾರೊಳೆಗ್ ರಾವಣೆ ಪಂದು ಪನ್ಪುಜೆ ಪನೊಡಾಪುಂಡು. ಪಂಚವಿಕಾರೊಳೆ ಜಾಸ್ತಿ ಆವೊಂದು ಪೋಪುಂಡು. ದೇಪಂಡ ತಮೋ ಪ್ರಧಾನ ಆವೊಂದು ಪೋಪೆರು. ಸುರುಕು ಈ ತೊಂಜಿ ದೇಹಾಭಿಮಾನ ಇಜ್ಜಂಡು. ಐದು ಬೊಕ್ಕ ಜಾಸ್ತಿ ಆವೊಂದು ಪೋಪುಂಡು. ಒರಿಯನ ಪೂಜೆ ಮಲ್ಪುವೆರು. ಐದು ಬೊಕ್ಕ ನನೊರಿಯನ ಪೂಜೆ ಮಲ್ಪುವೆರು. ಇಂಚ ಜಾಸ್ತಿ ಆವೊಂದು ಪೋಪುಂಡು. ಆತ್ಮ ತಮೋ ಪ್ರಧಾನ ಆದ್ ಬುಡ್ತುಂಡು. ಏಪ ಸ ತಮೋ ಪ್ರಧಾನ ಆವೊಂದು ಪೋಪುಂಡು. ಏಪ ಸತೋ ಪ್ರಧಾನ ಆವೊಂದು ಪೋಪುಂಡು ಪಂದು ಬುದ್ಧಿಡುಪ್ಪುನಂಚಿನ ಮನುಷ್ಯರು ಪ್ರಪಂಚಡು ಏರ್ಲ ಉಪ್ಪುಜೆರು. ಈ ಬಾಧ್ಯರುಡು ಮನುಷ್ಯರು ಸಂಪೂರ್ಣ ಅಪರಿಚಿತ ಆದುಲ್ಲೆರು. ಜ್ಞಾನದಾನೆ ಕಷ್ಟ ಇಜ್ಜಿ. ಬಾಬಾ ಬತ್ತದು ಮಸ್ತ್ ಸಹಜವಾದ ಜ್ಞಾನವನ್ನು ತೆರಿಪವೆರು ಓದವೆರು. ಕಡೆಕ್ಲ ಇಡೀ ವಿದ್ಯೆದ ಸಾರ ಒರಿಯುಂಡು. ಎಂಕ್ಲ ಆತ್ಮಲು ಬಾಬನ ಜೋಕ್ಲಾದುಲ್ಲ. ಬಾಬನು ನೆನಪು ಮಲ್ಪೊಡಾಪುಂಡು. ಇಂದು ಗಾಯನವಾದುಂಡು. ಕೋಟಿಡಿ ಕೆಲವರು ಮಸ್ತ್ ಕೆಲವರೆ ಬರ್ಪೆರು. ಕೋಟಿಡಿ ಕೆಲವರು ಯಥಾರ್ಥವಾದ ತೆರಿಯುಣೆರು. ಏರೇನು ಬಾಬನ್ ಬಾಬಾ ಏಪಾಂಡಲ ಈ ರೀತಿ ಉಪ್ಪೇರೆ ಪಂದು ಕೇನುವೆರು. ತಮ್ಮ ಲೌಕಿಕ ಅಪ್ಪ ಅಂತೂ ಮಾತೆರ್ಲ ತೆರಿಯೊಂದೇರು. ಆಂಡ ಈ ಅಪ್ಪನು ದಾಯಗ ಮರೆತು ಪೋತಾರು. ಇಂದೆ ಇಂದೆತ ಪುದರೆ ಆದುಂಡು ಮರೆತು ಮರಪವನ ಬೊಕ್ಕ ಮರಪವನಂಚಿನ ಗೊಬ್ಬು ಮರತದು ಮರಪವನ ಗೊಬ್ಬು. ಒರಿ ಲೌಕಿಕ ಅಪ್ಪಾದುಲ್ಲೆರ್ ನನೊರಿ ಬೇಹದ್ದುದ ಅಪ್ಪಾದುಲ್ಲೆರ್ ರಡ್ಡ್ ಜನೊರ್ದುಲ ಆಸ್ತಿ ತಿಕ್ಕುಂಡು. ಲೌಕಿಕ ಅಪ್ಪರ್ದು ಒಂತೆ ಆಸ್ತಿ ತಿಕ್ಕುಂಡು ದಿನ ಪ್ರತಿದಿನ ಕಡಿಮೆ ಆವೊಂದು ಪೋಪುಂಡು ಕಡೆಕ್ ಇಜ್ಜೆ ಇಜ್ಜಂದಿ ಲೆಕ್ಕ ಆದುಪ್ಪುಂಡು. ಓಡೆ ಮುಟ್ಟ ಬೇಹದ್ದುದ ಅಪ್ಪ ಬರ್ಪುಜೆರೋ ಅಡೆ ಮುಟ್ಟ ಬಂಜಿ ಜಿಂಜುನನೆ ಇಜ್ಜಿ ಪೂರ್ಣ ಬಂಜೆ ಖಾಲಿಯಾದ್ ಬುಡ್ಪುಂಡು. ಬಾಬನೆ ಬತ್ತುದು ಕುಡ ಜಿಂಜವೆರ್ ಪ್ರತಿಯೊಂಜಿ ಪಾತೆರೊಡು ಈ ರೀತಿ ಬಂಜಿ ಜಿಂಜವೆರ್ ಕುಡ ನಿಕುಲು ಜೋಕ್ಲೆಗ್ ಒವ್ವೆ ವಸ್ತುದ ಅವಶ್ಯಕತೆನೇ ಉಪ್ಪುಜಿ. ಮಾತ ಆಸೆನ್ ಪೂರ್ಣ ಮಲ್ಪುವೆರ್ ಆತ್ಮ ತೃಪ್ತಾದ್ ಬುಡ್ಪುಂಡು. ಎಂಚ ಬ್ರಾಹ್ಮಣರಿಗೆ ತಿನ್ಪವೆರಂದಿತ್ತಂಡ ಆತ್ಮ ತೃಪ್ತಾದ್ ಬುಡ್ಪುಂಡು. ಆಂಡ ಇಂದು ಬೇಹದ್ದುದ ತೃಪ್ತವಾದುಂಡು ಏತೊಂಜಿ ಅಂತರ ಉಂಡು ತೂಲೆ. ಆತ್ಮದ ಹದ್ದುದ ತೃಪ್ತಿ ಬೊಕ್ಕ ಬೇಹದ್ದುದ ತೃಪ್ತಿಡು ತೂಲೆ ಏತೊಂಜಿ ಅಂತರ ಉಂಡು. ಬಾಬಾನು ತೆರಿಯೊನ್ನೆರ್ದಾವರನೆ ತೃಪ್ತಾದ್ ಬುಡ್ಪುಂಡು. ದಯಪಂಡ ಬಾಬಾ ಸ್ವರ್ಗದ ಮಾಲೀಕಾದ್ ಮಲ್ತ್ ಬುಡ್ಪೆರ್. ಜೋಕುಲು ತೆರಿಯೊಂದೆರ್ ಎಂಕುಲು ಬೇಹದ್ದುದ ಬಾಬನ ಜೋಕುಲಾದುಲ್ಲ. ಬಾಬನಂತೂ ಮಾತೆರ್ಲ ನೆನಪು ಮಲ್ಪೆರತ್ತೆ. ಭಲೆ ಕೆಲವರು ಇಂದು ಅಂತೂ ಪ್ರಕೃತಿಯಾದುಂಡತ್ತೆ ಬ್ರಹ್ಮತತ್ವಡು ಲೀನಾದ್ ಬುಡ್ಪ ಪಂದ್ ಪನ್ಪೆರ್. ಬಾಬಾ ತೆರಿಪದೆರ್ ಬ್ರಹ್ಮತತ್ವಡು ಏರ್ಲ ಲೀನಾದ್ ಉಪ್ಪುಜೆರ್. ಇಂದು ಅಂತೂ ಅನಾದಿ ನಾಟಕವಾದುಂಡು ಇಂದು ತಿರ್ಗೊಂದೇ ಉಪ್ಪುಂಡು. ಇಂದೆಟ್ ತಬ್ಬಿಬ್ಬಾಪುನ ಅವಶ್ಯಕತೆನೇ ಇಜ್ಜಿ. 4 ಯುಗತ್ತ ಈ ಚಕ್ರ ತಿರ್ಗೊಂದುಪ್ಪುಂಡು ತಪ್ಪಂದೆ ಪುನರಾವರ್ತನೆ ಆವೊಂದುಪ್ಪುಂಡು. ಬಾಬಾ ಒರಿಯೇ ಪ್ರಪಂಚಲ ಒಂಜೇ ಆದುಂಡು. ಮನುಷ್ಯರು ಏತೊಂಜಿ ತರಹಾಳು ಮಲ್ತೊನುವೆರ್. ಚಂದ್ರಗ್ರಹಟ್ಲ ಪ್ರಪಂಚ ಉಂಡು ನಕ್ಷತ್ರಡ್ಲ ಪ್ರಪಂಚ ಉಂಡು ಪಂದ್ ತೆರಿವೆರ್. ಏತೊಂಜಿ ಸಂಶೋಧನೆ ಮಲ್ಪುವೆರ್. ಚಂದ್ರಗ್ರಹಟ್ ಪ್ಲಾಟ್ ದೆತೊನ್ರೆ ಯೋಚನೆ ಮಲ್ಪೆರ್. ಇಂದು ಎಂಚ ಸಾಧ್ಯ ಏರೆಗ್ ಕಾಸುನು ಕೊರ್ಪೆರ್. ಇಂದೆಕ್ ವಿಜ್ಞಾನದ ಅಭಿಮಾನ ಪಂದ್ ಪನೊಡಾಪುಂಡು ಬಾಕಿ ನನದಾಲ ಇಜ್ಜಿ. ಪ್ರಯತ್ನ ಮಲ್ತೊಂದುಪ್ಪೆರ್. ಇಂದು ಮಾಯದ ಆಡಂಬರವಾದುಂಡತ್ತೆ. ಸ್ವರ್ಗೊಡ್ದುಲ ಹೆಚ್ಚಿನ ಶೋ ಮಲ್ತುದು ತೋಜ್ಪವೆರ್. ಸ್ವರ್ಗನಂತೂ ಮರತೇ ಪೋತೆರ್. ಸ್ವರ್ಗೋಡಂತೂ ಅಪಾರ ಧನ ಇತ್ತುಂಡು. ಒಂಜಿ ಮಂದಿರರ್ದೆ ಏತೊಂಜಿ ಕಾಸುನು ದೆತೊಂದು ಪೋಯೆರ್. ಭಾರತೊಡೆ ಏತೊಂಜಿ ಕಾಸು ಇತ್ತುಂಡು. ಮಸ್ತ್ ಖಜಾನೆಲು ಸಂಪನ್ನಾದಿತ್ತುಂಡು. ಮೊಹಮ್ಮದ್ ಗಜನಿ ಬತ್ತುದು ಲೂಟಿ ಮಲ್ತುದು ದೆತೊಂದು ಪೋಯೆರ್. ಅರ್ಧ ಕಲ್ಪ ಅಂತೂ ನಿಕುಲು ಸಮರ್ಥ ಆದುಪ್ಪರ್. ಕಳ್ಳತನ ಇಂಚಿನೆತ್ತ ಪುದರೇ ಉಪ್ಪುಜಿ. ರಾವಣ ರಾಜ್ಯನೇ ಉಪ್ಪುಜಿ. ರಾವಣ ರಾಜ್ಯ ಸುರುವಾಪುಂಡು. ಇತ್ತೆ ಅಪಗೊರ್ದು ಕಳ್ಳತನ ಲಡಾಯಿ ಸುಳಿಗೆ ಮಾತಲ ಸುರುವಾಪುಂಡು. ರಾವಣನ ಪುದರ್ನ್ ದೆತೊನುವೆರ್. ರಾವಣೆ ಪಂಡ ಏರ್ಲ ಇಜ್ಜಿ. ರಾವಣೆ ಪಂಡ ವಿಕಾರದ ಪ್ರವೇಶತೆ ಆಂಡ್. ರಾವಣಗಾದ್ ಮನುಷ್ಯರು ಎಂಚೆಂಚಿನ ಮಲ್ಪುವೆರ್. ಏತೊಂಜಿ ಆಚರಣೆ ಮಲ್ಪುವೆರ್. ನಿಕುಲ ಸಹ ದಸರಾ ಆಚರಣೆ ಮಲ್ತೊಂದಿತ್ತಾರೆ. ರಾವಣನ್ ಎಂಚ ಪೊತ್ತವೆರ್ ಪಂದ್ ತೂವೊಂದಿತ್ತಾರೆ. ಈತೊಂಜಿ ಬಂಗಾರ್ನ್ ಲೂಟಿ ಮಲ್ಪೆರೆ ಪೋಪೆರ್. ವಾ ಸ್ಥಿತಿ ಉಂಡಾದುಪ್ಪುಂಡು. ಇತ್ತೆ ಆಶ್ಚರ್ಯ ಆದುಪ್ಪುಂಡು. ಎಂಚಿನ ಆದ್ ಬುಡ್ತಾರೆ. ಏತೊಂಜಿ ಪೂಜೆ ಎಂಚಿನೇನು ಮಲ್ತೊಂದುಲ್ಲರು. ಒವ್ವೆ ವಿಶೇಷ ದಿನತಾನಿ ಎಂಚೆಂಚಿನೋ ಮಲ್ತೊಂದುಪ್ಪೆರ್. ಭಕ್ತಿ ಮಾರ್ಗಡು ಗೊಂಬೆದ ಆಟ ಆದುಂಡು. ಇಂದು ಸಹ ಏತ್ ಸಮಯ ನಡಪುಂಡು ಪಂದ್ ನಿಕ್ಲೆಗ್ ತೆರಿದುಂಡು. ಸುರುರ್ದು ಈತೊಂಜಿ ಮಲ್ತೊಂದಿಜ್ಜಾಂಡ್. ಐರ್ದ್ ಬೊಕ್ಕ ವೃದ್ಧಿ ಆವೊಂದು ತೂಲೆ ಎಂಚಿನ ಆದ್ ಬುಡ್ತುಂಡು. ಈತೊಂಜಿ ಖರ್ಚು ಮಲ್ತುದು ಚಿತ್ರ ಬೊಕ್ಕ ಮಂದಿರ ಇಂಚಿನೇನು ದಾಯೆಗ್ ಮಲ್ಪುವೆರ್. ಇಂದು ಕಾಸುನು ವ್ಯರ್ಥವಾದ್ ಕಲೆಪುನಾದುಂಡು. ಮಂದಿರನು ಕಟ್ಟುನೆಟ್ ಲಕ್ಷಾಂತರ ರೂಪಾಯಿನ ಖರ್ಚು ಮಲ್ಪುವೆರ್. ಬಾಬಾ ಏತ್ ಪ್ರೀತಿರ್ದ್ ಕುಳುದು ತೆರಿಪವೆರ್. ಯಾನ್ ನಿಕುಲು ಜೋಕುಲೆಗ್ ಅಪಾರ ಕಾಸುನು ಕೊರಿಯೆ. ಅವು ಮಾತಲ ಒಲ್ಪ ಕಳೆಯೊಂಡರ್. ರಾವಣ ರಾಜ್ಯಡು ನಿಕುಲು ಎಂಚೆತ್ತೆರ್ ಎಂಚಿನಾದ್ ಬುಡಿಯರ್. ಈಶ್ವರನ ಲೀಲೆದ ಮಿತ್ತ್ ಖುಷಿಯಾದುಪ್ಪೊಡು ಪಂದತ್ತು. ಇಂದು ದಾಲ ಈಶ್ವರನ ಲೀಲೆಯತ್ತು ಇಂದು ಮಾಯದ ಲೀಲೆಯಾದುಂಡು. ಇತ್ತೆ ನಿಕುಲೆಗ್ ಈಶ್ವರನ ರಾಜ್ಯಭಾಗ್ಯ ತಿಕ್ಕುಂಡು. ಅಲ್ಪಂತೂ ದುಃಖದ ಒವ್ವೆ ಪುದರ್ ಉಪ್ಪುಜಿ ಅತ್ತಂಡ ಪಾತೆರ ಉಪ್ಪುಜಿ. ಈಶ್ವರನ ಲೀಲೆ ಬೊಕ್ಕ ಅಸುರಿ ಲೀಲೆಡ್ ಏತೊಂಜಿ ಅಂತರ ಉಂಡು. ಈ ತಿಳುವಳಿಕೆ ನಿಕುಲೆಗ್ ಇತ್ಯಾತೆ ತೆರಿಯುಂಡು. ಜ್ಞಾನದ ಅವಲ ನಂಬರ್ ವಾರ್ ಅನುಸಾರ ಜ್ಞಾನದ ಇಂಜೆಕ್ಷನ್ ಏರೆಗ್ ನಾಟುಂಡು ಪನ್ಪುನೇನು ಕೆಲವರಿಗಂತೂ ಸಂಪೂರ್ಣ ಪತ್ತುನನೇ ಇಜ್ಜಿ. ಇಂದು ಅಂತೂ ಬಾಬಾಗೆ ಗೊತ್ತುಂಡು. ಮಾತಲ ಸರ್ವಿಸ್ ದ ಮಿತ್ತ್ ಆಧಾರವಾದುಂಡು. ಸರ್ವಿಸ್ ರ್ದೇ ಮೊಕಲೆಗ್ ಇಂಜೆಕ್ಷನ್ ಪತ್ತುಜಿ. ಸರ್ವಿಸ್ ಮಲ್ಪುನನೇ ತೆರಿಯೊಂದಿಜ್ಜಿ ಪಂದಿತ್ತಂಡ ಬಾಬಾ ತೆರಿಪೆರ್. ಇಂಚಿನಕುಲ್ಲ ಉಲ್ಲೆರ್. ಕೆಲವರಿಗೆ ಇಂಜೆಕ್ಷನ್ ಜಾಸ್ತಿ ಆದ್ ಪತ್ತುಂಡು. ಕೆಲವರಿಗೆ ಇಜ್ಜೆ ಇಜ್ಜಿ. ಜ್ಞಾನಾಂಜನ ಸದ್ಗುರು ಕೊರಿಯೆರ್. ಅಜ್ಞಾನ ಅಂಧಕಾರ ವಿನಾಶ ಆಂಡ್ ಪಂದ್ ಪನೊಡಾಪುಂಡು. ಜ್ಞಾನಸಾಗರ ಸುಖದ ಸಾಗರ ಪರಂಪಿತ ಪರಮಾತ್ಮ ಆದುಲ್ಲೆರ್. ಕುಡ ಅರೆನೇ ಕಲ್ಲು ಮುಳ್ಳುಡು ಉಲ್ಲೆರ್ ಪಂದ್ ಪಂಡ್ದ್ ಬುಡ್ತೆರ್. ಜೋಕ್ಲೆಗ್ ಏತೊಂಜಿ ನಿಶ್ಚಯ ಉಪ್ಪುಂಡು. ಬೇಹದ್ದುದ ಬಾಬಾ ನಿಕ್ಲೆಗ್ ಬೇಹದ್ದುದ ಸುಖನು ಕೊರ್ಪೆರ್. ಬೇಹದ್ದುದ ಬಾಬನೇ ಇರ್ ಬರ್ಪರಂದಿತ್ತಂಡ ಇತ್ತೆ ಎಂಕುಲು ಈರ್ನಾರೇ ಆಪ ತಮ್ಮ ಮತದ ಅನುಸರಣೆ ನಡಪುವ ಪಂಡ್ದ್ ಪನ್ಪೆರ್. ಭಕ್ತಿಡಂತೂ ಬಾಬನ ಪರಿಚಯನೇ ಉಪ್ಪುಜಿ. ಈ ಪಾತ್ರ ಇತ್ತೆನೆ ನಡಪುಂಡು. ಇತ್ತೆನೆ ಬಾಬಾ ಓದವೊಂದುಲ್ಲೆರ್. ನಿಕ್ಲೆಗ್ಲ ತೆರಿದುಂಡು ಈ ವಿದ್ಯೆದ ಪಾತ್ರ ಕೂಡ 5000 ವರ್ಷಲು ನಡಪುಂಡು. ಬಾಬಾ 5000 ವರ್ಷದ ಬೊಕ್ಕ ಬರ್ಪೆರು. ಆತ್ಮ ಮಾತೆರ್ಲ ಸಹೋದರ ಆದುಲ್ಲೆರು. ಕೂಡ ಈ ಶರೀರ ಧಾರಣೆ ಮಲ್ತದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲೆರು. ಮನುಷ್ಯ ಸೃಷ್ಟಿ ವೃದ್ಧಿ ಆವೊಂದುಪ್ಪುಂಡು. ಆತ್ಮದ ಸ್ಟಾಕ್ ಉಪ್ಪುಂಡತೆ. ಮುಲ್ಪ ಏತ್ ಮನುಷ್ಯನ ಸ್ಟಾಕ್ ಖಾಲಿ ಆದುಪ್ಪುಂಡು ಆತೆ ಅಲ್ಪ ಆತ್ಮದ ಸ್ಟಾಕ್ ಹೆಚ್ಚಾಪುಂಡು. ಒರಿ ಪಾತ್ರಧಾರಿ ಹೆಚ್ಚಾವಡ್ ಕಡಿಮೆ ಆವಡ್ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಮೊಕುಲು ಮಾತೆರ್ಲ ಬೇಹದ್ದದ ಪಾತ್ರಧಾರಿ ಆದುಲ್ಲೆರು. ಮೊಕಲೆಗ್ ಅನಾದಿ ಪಾತ್ರ ತಿಕ್ಕುದುಂಡು. ಇಂದು ಅದ್ಭುತವಾದುಂಡತೆ. ಇತ್ತೆ ನಿಕುಲು ಜೋಕುಲು ಏತ್ ಬುದ್ಧಿವಂತ ಆದುಲ್ಲರು. ಈ ವಿದ್ಯೆ ಏತ್ ಶ್ರೇಷ್ಠವಾದುಂಡು. ನಿಕಲೆಗ್ ಓದುನಕಲೆಗ್ ಓದವನಕಲೆಗ್ ಸ್ವಯಂ ಜ್ಞಾನ ಸಾಗರ ಬಾಬಾ ಆದುಲ್ಲೆರು. ಒರಿನಕುಲು ಮಾತೆರ್ಲ ಭಕ್ತಿದ ಸಾಗರ ಆದುಲ್ಲೆರು. ಎಂಚ ಭಕ್ತಿಗ್ ಮಾನ್ಯತೆ ಉಪ್ಪುಂಡು ಅಂಚನೆ ಜ್ಞಾನಗುಲ ಮಾನ್ಯತೆ. ಭಕ್ತಿಡ್ ಮನುಷ್ಯರು ಈಶ್ವರಾರ್ಥವಾದ ಏತೊಂಜಿ ದಾನ ಪುಣ್ಯನು ಮಲ್ಪೆರು. ದೇಪಂಡ ವೇದಶಾಸ್ತ್ರನು ಏತ್ ಮಲ್ಲ ಮಲ್ಲ ಆದ ರಚನೆ ಮಲ್ಪೆರು. ಇತ್ತೆ ನಿಕುಲು ಜೋಕುಲೆಗ್ ಭಕ್ತಿ ಬೊಕ್ಕ ಜ್ಞಾನದ ಅಂತರ ತಿಕ್ಕುದುಂಡು. ಏತೊಂಜಿ ವಿಶಾಲ ಬುದ್ಧಿ ಇಪ್ಪುಂಡು. ಏಪಲ ಏರ್ಡಲ ನಿಕಲ್ನ ದೃಷ್ಟಿ ಪೋಪುಜಿ. ಎಂಕುಲು ದಾಯೆಗ್ ಈ ರಾಜರಾಣಿ ಇಂಚಿನೇನು ತೂಪುನಿ, ಅಕ್ಲೆನ್ ದಾಯೆಗ್ ತೂವೊಡು ಪಂದ್ ನಿಕುಲು ಪನ್ಪರು. ಹೃದಯಡ್ ಒವ್ವೆ ಆಸೆ ಇಪ್ಪುಜಿ. ಮೊಕುಲು ಮಾತೆರ್ಲ ಸಮಾಪ್ತಿ ಆಪುನಕುಲಾದುಲ್ಲೆರು. ಏರ್ ಮಾತೆರ್ನಲ ಕೈತಲ್ ಎಂಚಿನ ಮಾತ ಉಂಡು ಅವು ಮಾತಲ ಸಮಾಪ್ತಿ ಆಯಿರುಂಡು. ಬಂಜಿ ಅಂತೂ ಕೇವಲ ರಡ್ಡ್ ರೊಟ್ಟಿನು ಕೇನುಂಡು. ಆಂಡ ಇಂದೆಕಾದ್ ಏತೊಂಜಿ ಪಾಪ ಮಲ್ಪೆರು. ಪ್ರಪಂಚಡ್ ಈ ಸಮಯಡ್ ಪಾಪನೆ ಪಾಪ ಉಂಡು. ಬಂಜಿ ಮಸ್ತ್ ಪಾಪ ಮಲ್ಪವುಂಡು. ಒರಿ ನನೊರಿಯನ ಮಿತ್ತ್ ಸುಳ್ಳು ಕಲಂಕನು ಪಾಡುವೆರು. ಮಸ್ತ್ ಕಾಸನ್ನು ಸಂಪಾದನೆ ಮಲ್ಪೆರು. ಏತೊಂಜಿ ಕಾಸನ್ನು ದೆತ್ತು ದೀಪೆರು. ಸರ್ಕಾರ ಎಂಚಿನ ಮಲ್ಪೆರೆ ಸಾಧ್ಯ ಆಂಡ ಏರ್ ಏತ್ ಮುಚ್ಚಿದಿಂಡಲ ಮುಚ್ಚೆರೆ ಸಾಧ್ಯ ಇಜ್ಜಿ. ಇತ್ಯಂತ ಪ್ರಾಕೃತಿಕ ವಿಕೋಪಲು ಆಯರುಂಡು. ನನ್ನ ಒಂತೆ ಸಮಯ ಉಂಡು. ಬಾಬಾ ತೆರಿಪೆರು. ಶರೀರ ನಿರ್ವಹಣಾರ್ಥವಾದ ಎಂಚಿನಾಂಡಲ ಮಲ್ಪಲೆ. ಐಕಾದ ನಿರಾಕಾರ ಮಲ್ಪುನವು ಜೋಕ್ಲೆಗ್ ಖುಷಿತ ನಶೆ ಇರುಂಡು. ಬಾಬಾ ಬೊಕ್ಕ ಆಸ್ತಿದ ನೆನಪೆ ಉಪ್ಪಡು. ಬಾಬಾ ನಿಕ್ಲೆನ್ ಇಡೀ ವಿಶ್ವದ ಮಾಲೀಕಾದ್ ಮಲ್ಪೆರು. ಭೂಮಿ ಆಕಾಶ ಮಾತಲ ನಿಕಲ್ನ ಆದ್ ಬುಡ್ಪುಂಡು. ಒವ್ವೆ ಮಿತಿ ಇಪ್ಪುಜಿ. ನಿಕುಲು ಜೋಕ್ಲೆಗ್ಲ ಸಹ ತೆರಿದುಂಡು. ಎಂಕುಲೆ ಮಾಲೀಕ ಆದುಲ್ಲ. ಭಾರತ ಅವಿನಾಶಿ ಖಂಡ ಪಂದ್ ಗಾಯನ ಉಂಡು. ಐಡ್ದವರ ನಿಕುಲು ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಎಂಚ ಲೌಕಿಕ ವಿದ್ಯಾಭ್ಯಾಸ ಮಲ್ಪುನಗಲ ಖುಷಿ ಇಪ್ಪುಂಡತ್ತೆ. ಆಂಡ ಇಂದು ಪಾರಲೌಕಿಕ ವಿದ್ಯೆಯಾದುಂಡು. ಪಾರಲೌಕಿಕ ವಿದ್ಯೆನೆ ಓದವೆರು. ಇಂಚಿನ ಬಾಬನ ನೆನಪು ಮಲ್ಪಡತ್ತೆ ನಿಕುಲು ಜೋಕುಲು ಇಂದೇನು ತೆರಿಯೊನೊಲಿ. ಆ ದೈಹಿಕ ವ್ಯಾಪಾರ ವ್ಯವಹಾರಡು ಎಂಚಿನ ಉಂಡು, ಎಂಚಿನಲ ಲಾಭ ಇಜ್ಜಿ. ಎಂಕುಲು ಬಾಬಾರ್ದು ಎಂಚಿನ ಆಸ್ತಿನ ಪಡೆಪ. ಇಂದೆಟ್ ಏತೊಂಜಿ ಪಗಿಲು ರಾತ್ರಿದ ಅಂತರ ಉಂಡು. ಎಂಕುಲಂತೂ ಲೌಕಿಕ ಕಾರ್ಯವ್ಯವಹಾರನು ಮಲ್ತೊಂದುಲ ಪೋದು ಕಿರೀಟಧಾರಿಯಾದುಪ್ಪ. ಬಾಬಾ ಜೋಕುಲೆಗ್ ಓದರೆಗಾದ್ ಬೈದೆರು. ಐಡ್ದವರ ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಆ ಕೆಲಸ ಕಾರ್ಯನು ಮಲ್ತೊಂದು ಪೋಡು. ಆಂಡ ಈ ರೀತಿಲ ತೆರಿಯೊಡು. ಇಂದು ಪರತ್ ಪ್ರಪಂಚವಾದುಂಡು. ಇಂದೆತ ವಿನಾಶಗಾದ್ ಮಾತ ತಯಾರಿ ಆವೊಂದುಂಡು. ಇಂಚಿನ ಕೆಲಸನು ಕೆಲಸನು ನಡಪೊಡೆ ಆಪುಂಡು. ಇಂದು ಮಾತೆಲ್ಲ ಈಶ್ವರನೇ ಮಲ್ಪೆರು ಪಂದತ್ತು. ಇಂದು ಮಾತಲ ನಾಟಕದ ಅನುಸಾರ ಇನಿಜ್ಜಿ ಪಂದಿತ್ತಂಡ ಎಲ್ಲ ವಿನಾಶ ಅಂತೂ ಅವಶ್ಯವಾದ ಆಯರುಂಡು. ಇತ್ತೆ ನಿಕುಲು ಓದೊಂದುಲ್ಲಾರು. ಐನೆರ್ದವರ ನಿಕ್ಲೆಗಾದ್ ಹೊಸ ಪ್ರಪಂಚ ಅವಶ್ಯವಾದ ಬೋಡು. ಇಂದು ಮಾತ ಪಾತೆರನು ಆಂತರಿಕವಾದ ಸ್ಮರಣೆ ಮಲ್ತೊಂದು ಖುಷಿಯಾದುಪ್ಪೊಡು. ಬಾಬಾ ಈ ರಥನು ಆಧಾರವಾದ ದೆತೊಂಡೇರು. ಬೇರೆಡ್ದಲ ಇತ್ತೆ ಎಂಚಿನಲ ಇಜ್ಜಿ. ಮಾತೆಲ್ಲ ಬುಡ್ದು ಬುಡ್ಪೆರು. ಬೇಹದ್ದದ ರಾಜ್ಯ ಭಾಗ್ಯನೆ ತಿಕ್ಕುನು ಪಂದಿತ್ತಂಡ ಇಂದು ಮಾತೆಲ್ಲ ಎಂಚಿನ ಮಲ್ಪೆರು. ಬ್ರಹ್ಮಬಾಬನ ಬಗ್ಗೆ ಒಂಜಿ ಗೀತೆಲ ರಚನೆ ಆದುಂಡು. ಅಲಿಫ್ಗ್ ಅಲ್ಲ ತಿಕ್ಕಿ ಬೊಕ್ಕ ಈ ವ್ಯಾಪಾರನು ಎಂಚಿನ ಮಲ್ಪೆರು. ಹೆಚ್ಚು ಕಡಿಮೆ ಕೊರ್ದು ವ್ಯಾಪಾರವನ್ನು ಮುಗಿಪೆರು. ಶರೀರವನ್ನು ಸಹ ಬಾಬಾಗ ಅರ್ಪಣೆ ಮಲ್ಪೆರು. ಓಹೋ ಯಾನಂತೂ ವಿಶ್ವದ ಮಾಲೀಕ ಆದುಲ್ಲೆ. ಮಸ್ತ್ ಸರಿ ಮಾಲೀಕ ಆದಿತ್ತೆ ಪನ್ಪುನ ಜಾಗೃತಿ ಬೈದುಂಡು. ನಿಕುಲು ಭಲೆ ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬಾನು ನೆನಪು ಮಲ್ಪುಲೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇಂಚಿನ ತೃಪ್ತ ಬೊಕ್ಕ ವಿಶಾಲ ಬುದ್ಧಿದಕ್ಲಾವೊಡು. ದೃಷ್ಟಿ ಏರ್ಡಲ ಪಾಯರಬಲ್ಲಿ. ಹೃದಯಡು ಒವ್ವೆ ಆಸೆ ಪೆರಬಲ್ಲಿ. ದಯಪಂಡ ಇಂದು ಮಾತಲ ವಿನಾಶ ಇರುಂಡು. ರಡ್ಡ್ ಶರೀರ ನಿರ್ವಹಣಾರ್ಥವಾದ ಕರ್ಮ ಮಲ್ತೊಂದು ಖುಷಿ ತನಸೆ ಸದಾ ಏರ್ದುಪ್ಪಡು. ಬಾಬಾ ಬೊಕ್ಕ ಆಸ್ತಿದ ನೆನಪುಪ್ಪಡು. ಬುದ್ಧಿ ಹದ್ದುರ್ದು ಮುಕ್ತವಾದ ಸದಾ ಬೇಹದ್ದುಡುಪ್ಪಡು. ವರದಾನ ತೀವ್ರ ಪುರುಷಾರ್ಥದ ಮುಖಾಂತರ ಮಾತ ಬಂಧನನು ಪಾರು ಮಲ್ತದು ಮನೋರಂಜನೆದ ಅನುಭವ ಮಲ್ಪುನಂಚಿನ ಡಬಲ್ ಲೈಟ್ ಭವ. ಕೆಲವು ಜೋಕುಲು ಪನ್ಪೆರು ಅಂಚೆನೆ ತೂಯೆರಡ ಯಾನ್ ಸರಿಯಾದುಪ್ಪೆ ಆಂಡ ಈ ಕಾರಣ ಉಂಡತ್ತೆ. ಸಂಸ್ಕಾರದ ವ್ಯಕ್ತಿಲ್ನ ವಾಯುಮಂಡಲದ ಬಂಧನ ಉಂಡು. ಆಂಡ ಕಾರಣ ಎಂಚ ಇಪ್ಪು ಎಂಚಿನನೆ ಉಪ್ಪು. ತೀವ್ರ ಪುರುಷಾರ್ಥಿ ಮಾತ ಪಾತೆರನು ಇಂಚ ಪಾರು ಮಲ್ತದು ಪೋಪೆರು. ಎಂಚ ಎಂಚಿನಲ ಆತಿಜಿ ಪನ್ಪುನ ರೀತಿ. ಅಕುಲು ಸದಾ ಮನೋರಂಜನೆದ ಅನುಭವ ಮಲ್ಪೆರು. ಇಂಚಿನ ಸ್ಥಿತಿಗೆ ಪನೋಡಾಪುಂಡು. ರಾಪುನ ಕಲೆ ಬೊಕ್ಕ ರಾಪುನ ಕಳೆತ ಗುರಿಯಾದುಂಡು. ಡಬಲ್ ಲೈಟ್ ಅಕ್ಲೆನ್ ಒವ್ವೆ ಪ್ರಕಾರದ ಹಲ್ಚಲ್ಡ್ ಕನಪುಜಿ. ಸ್ಲೋಗನ್, ಪ್ರತಿ ಗುಣ ಬೊಕ್ಕ ಜ್ಞಾನದ ಪಾತೆರನು ತಮ್ಮ ಮೂಲ ಸಂಸ್ಕಾರವಾದ್ ಮಲ್ತೊನ್ಲೆ. ಅಚ್ಚಾ, ಓಂ ಶಾಂತಿ.